ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಮೂಜಿ 923 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 25/11/95 ಮಧುಬನ. ಪರಮತ ಪರಚಿಂತನೆ ಅಂಚನೆ ಪರದರ್ಶನದ ಮುಕ್ತಾದ ಪರೋಪಕಾರ ಮಲ್ಪಲೆ. ಇನಿ ಬಾಪ್ತಾದ ಇಂಕಲ 4 ಕಡೆತ ಬಾಬನ ಜೋಕುಲು ಏರುಲ್ಲೆರೋ ವಿಶೇಷ ಆತ್ಮರುಲ್ಲೆರೋ ಆ ಸರ್ವ ವಿಶೇಷ ಆತ್ಮನು ತೂವೊಂದುಲ್ಲೇರು. ಆರು ಭಾರತದ ಕುಲಾವಡು ಅತ್ತನ್ನ ವಿದೇಶದ ಕುಲಾವಡು ಒವಾಂಡಲ ಮೂಲೆಡುಪ್ಪಡು ಅಂಡ ಬಾಪ್ತಾದ ಸರ್ವ ವಿಶೇಷ ಆತ್ಮನು ಕೈತಳ್ಳು ತೂವೊಂದುಲ್ಲೇರು. ಅರೆಗ್ ತಮ್ಮ ವಿಶೇಷ ಜೋಕ್ಲೆನ್ ತೂದು ಹರ್ಷಿತಾಪುಂಡು. ಎಂಚ ನಿಕ್ಲೆಗ್ ಜೋಕ್ಲೆಗ್ ಬಾಬನ್ನು ತೂದು ಖುಷಿ ಆಪುನತ್ತೆ. ಖುಷಿ ಆಪುಂಡ ಜೋ ಐನೆರ್ದವರನ್ನೇ ಬಲ್ತೊಂದು ಬೈದರತ್ತೆ ಎನ್ನ ಒರಿ ಬಾಲೆ ವಿಶೇಷ ಆತ್ಮ ಆದುಲ್ಲೇರು ಬಂದು ಬಾಬಗಳ ಸಹ ಖುಷಿ ಆಪುಂಡು. ಬ್ರದ್ದರೈನ ಆತ್ಮ ಆದುಪ್ಪು ಅವಿದ್ಯಾವಂತರಾದುಪ್ಪಿರು ಎಲ್ಯ ಜೋಕ್ಲಾದುಪ್ಪಿರು ಅತ್ತನ ಜವನಿಯರಾದುಪ್ಪಿರು ಪ್ರವೃತ್ತಿ ತಕುಲಾದುಪ್ಪಿರು ಅಂಡ ಇಡೀ ವಿಶ್ವದ ಎದುರುಡು ವಿಶೇಷ ಆತ್ಮ ಆದುಲ್ಲರು. ಏತೊಂಜಿ ಮಲ್ಲ ಮಲ್ಲ ವೈಜ್ಞಾನಿಕರು ಚಮತ್ಕಾರವನ್ನು ತುಜಿಪವನಕುಲುಲ್ಲೇರು. ಚಂದ್ರ ಗ್ರಹ ಮುಟ್ಟಲ ಪೋಪುನಕುಲುಲ್ಲೇರು ಅಂಡ ಬಾಬನ ವಿಶೇಷ ಜೋಕುಲನ ಎದುರುಡಕುಲು ಸಹ ಅಜ್ಞಾನಿ ಆದುಲ್ಲೇರು. ಐನು ತತ್ವನು ತೆರಿಯೊಂದು ಬುಡ್ಪೇರು ಐತ ಮಿತ್ತು ವಿಜಯ ಮಲ್ತೊಂದು ಬುಡ್ಪೇರು ಅಂಡ ಅತಿ ಎಲ್ಯ ಬಿಂದುವೈನ ಆತ್ಮನು ತೆರಿಯೊಂದಿರ್ದಾನೆ ಮುಲ್ಪ ಎಲ್ಯ ಜೋಕುಲನೊಟ್ಟಿಗೆ ನಿಕುಲು ಏರಾದುಲ್ಲರು ಪಂದು ಕೇಂಡೆರಡ ಎಂಚಿನ ಪನ್ಪರ ಏನ ಆತ್ಮ ಆದುಲ್ಲೆ ಪಂದು ಪನ್ಪರತ್ತೆ. ಆತ್ಮಲ ಒಲ್ಪೊಪ್ಪುಂಡು ಪಂದು ಕೇಂಡೆರಡ ಐನ್ಲಾ ಪನ್ಪೇರು ಅಂಡ ಆತ್ಮ ಎಂಚಿನಾದುಂಡು ಪಂದು ವೈಜ್ಞಾನಿಕರನೊಟ್ಟಿಗೆ ಕೇನ್ಲೆ ಅಕುಲು ಇಡೆಮುಟ್ಟೆಗಳ ಆತ್ಮದ ಜ್ಞಾನವನ್ನು ತೆರಿಯೊಂದಿಪ್ಪುನ ಅಸಂಭವವಾದುಂಡು. ಚರಿತ್ರದ ಗಣನೆರ್ದು ಈ ಪ್ರಪಂಚದ ಗಣನೆರ್ದು ಅಕಲ ವಿಶೇಷ ಆತ್ಮ ದುಪ್ಪು ಅಂಡ ಏರು ಅಕಲೆನು ತಿರಿಯೊಂದಿಜಿರೋ ಅಕಲೆರ್ದುಲ ಮುಲ್ಪ 5 ವರ್ಷದ ಬಾಲೆ ವಿಶೇಷ ಆತ್ಮ ಅದು ಬಿಡ್ತುಂಡು. ನಿಖಲ್ನ ಯಜ್ಞದ ಸುರುತ ಸಮಯದ ಮಸ್ತ್ ನಶೆತ್ತ ಗೀತೆ ಉಂಡು. ಅವು ಆ ಗೀತೆ ಅದುಂಡು ಪನ್ಪುನವು ನೆನಪುಂಡೆ. ಏತೆ ಮಲ್ಲ ಸಿರಿವಂತ ಮಾಲಿಕ ಆದಿತ್ತಂಡಲ ಆಕುಲು ಆತ್ಮನು ತೆರಿಯೊಂದಿಜಿರ ಐನೆರ್ದವರ ಏತೆ ಮಲ್ಲ ಕುಲಾದಿತ್ತಂಡಲ ನೇತ ಆದಿತ್ತಂಡಲ ಅಭಿನೇತ ಆದಿತ್ತಂಡಲ ನಿಕ್ಲೆನು ನಿಕುಲು ತೆರಿಯೊಂದಿಜ್ಜರಡ ಎಂಚಿನ ತೆರಿಯೊಂದ ಲೆಕ್ಕಾಪುಂಡು. ಆಯ್ನೆರ್ದವರ ಎಂಚಿನ ವಿಶೇಷ ಆತ್ಮ ಆದುಲ್ಲರ ಮುಲ್ಪದ ಅವಿದ್ಯಾವಂತ ಬ್ರದ್ದ ಮಾತೆ ಒಂಜಿ ಕಡೆ ಉಲ್ಲಲು ಅಂಚನೆ ನನಂಜಿ ಕಡೆ ಒರಿ ಮಹಾತ್ಮೆ ಉಲ್ಲಿರು ಅಂಡ ಬ್ರದ್ದ ಮಾತೆನ ನಶೆರ್ದು ಎಂಚಿನ ಪನ್ಪಲು ಯಾನು ಪರಮಾತ್ಮನ ಪಡೆದು ಬಿಡಿಯೇ ಬಂದು ಬೃದ್ಧ ಮಾತೆ ಇಂಚ ಪನ್ಪರತ್ತೆ ಪನ್ಪರ ಅಂಡ ಮಹಾತ್ಮೆರು ಎಂಚಿನ ಪನ್ಪೇರು ಪರಮಾತ್ಮನ ಪಡೆಪುನ ಮಸ್ತು ಕಷ್ಟವಾದುಂಡು ಒಂದು ಪನ್ಪೇರು ಅಂಡ ಮುಲ್ಪ 100 ವರ್ಷದ ಕುಲು ನಿಶ್ಚಯ ಬುದ್ಧಿದ ಕುಲು ಆದಿತ್ತೆರಡ ಎಂಚಿನ ಪನ್ಪೇರು ನಿಕುಲು ನಾಡೊಂದೆಪ್ಪುಲೆ ಎಂಕುಲಂತೂ ಪಡೆದು ಬಿಡ್ತಾ ಪಂದು ಪನ್ಪೇರು ಐನೆರ್ದ ಅವರ ಮಹಾತ್ಮೆರು ಸಹ ನಿಕಲ್ನ ಎದುರುಡು ಎಂಚಿನಾದು ಬುಡಿಯರು ಪ್ರವೃತ್ತಿ ಡಿಪ್ಪುನಕುಲು ನಶೇಡ್ದು ಪನ್ಪೇರು ಎಂಕುಲು ಡಬಲ್ ಪಲ್ಲಂಕದ ಮಿತ್ತುಲ ಜಪ್ಪುವ ಆಂಡಲ ಸಹ ಎಂಕುಲು ಪವಿತ್ರ ಆದುಲ್ಲ ಬಂದು ಪನ್ಪೇರು. ಮಸ್ತ್ ಜನ ಡಬಲ್ ಸುಪ್ಪತ್ತಿಗೆದ ಮಿತ್ತು ಜಪ್ಪಿರತ್ತೆ ದಂಪತಿಲು ಒಟ್ಟಿಗೆ ಇತ್ತುಂಡಲ ಎಂಕುಲ್ನ ಮದ್ಯಡು ಬಾಬಾ ಉಲ್ಲೇರು ಬಂದು ಪನ್ಪೇರು ಅಂಡ ಮಹಾತ್ಮೇರು ಇಂಚಿನ ಪನ್ಪೇರು ಸೂವು ಪರ್ತಿ ಒಟ್ಟಿಗೆ ಉಪ್ಪುಂಡು ಅಸಂಭವವಾದುಂಡು ಬಂದು ಪನ್ಪೇರು ಅಂಡ ನಿಕ್ಲಿಗೆ ಒಟ್ಟಿಗೆ ಉಪ್ಪೊಂದು ಪವಿತ್ರ ಆದುಪ್ಪುಗ ದಾದಾದುಂಡು ಪ್ರವೃತ್ತಿ ತಗುಲಿಕೇನ್ಲಿ ಪನ್ಪೇರು ಪವಿತ್ರ ಆದುಪ್ಪುನು ಕಷ್ಟವಾದುಂಡು ಅತ್ತು ಸಹಜವಾದುಂಡು ದಾದಾದುಂಡು ಪವಿತ್ರ ಆಪುನೋ ಅತ್ತು ಒಂಜೊಂದು ಸರಿ ಕಷ್ಟವಾದ ಬಿಟ್ಬೋದು ಏರು ಪಕ್ಕ ಆದುಲ್ಲೇರೋ ಆಕುಲು ಮಲ್ಲ ಸಭೆತ ಮಧ್ಯೋಟ್ಲ ಸಹ ನಶೆರ್ದು ಪಂದು ಬಿಡ್ಪೇರು. ಪವಿತ್ರತೆ ಅಂತ ಎಂಕುಲ ಸ್ವಧರ್ಮವಾದುಂಡು ಪಂದು ಪರಧರ್ಮ ಅತ್ತು ಸ್ವಧರ್ಮವಾದುಂಡು ಇಂಚ ಸ್ವಧರ್ಮ ಸಹಜವಾದುಂಡು ಅಥವಾ ಕಷ್ಟವಾದುಂಡು ಅಪವಿತ್ರತೆ ಪರಧರ್ಮವಾದುಂಡು ಅಂಡ ಪವಿತ್ರತೆ ಸ್ವಧರ್ಮವಾದುಂಡು ಇಂಚ ನಿಖಲ್ನ ಈ ವಿಶೇಷತೆಯನ್ನು ತೆರಿಯೊಂದರತ್ತೆ ದಯಪಂಡ ಪೊಸಬೇರು ಸಹ ಮಸ್ತ್ ಬೈದರತ್ತೆ ಅಂಡ ಏತೆ ಪೊಸಬೆರಾದುಪ್ಪಿರು ಸಹ ಪವಿತ್ರತೆದ ಪಾಪ ಅಂತೂ ಪಕ್ಕ ಆದುಂಡತೆ ಪವಿತ್ರತೆದ ಪಾಠ ಅಂತೂ ಪಕ್ಕ ಆದುಂಡತೆ. ಮಸ್ತ್ ಜೋಕುಲು ಇಂಚ ಮಲ್ಪಿರು ಬಾಬನೊಟ್ಟಿಗೆ ಮಿಲನ ಮಲ್ಪರೆಗ್ ದುಂಬು ಒಂಜಿ ವರ್ಷ ಪೂರ್ತಿ ಪವಿತ್ರ ಆದು ಉಪ್ಪುಡು ಪಂದು ಪಕ್ಕ ನಿಯಮಿತ್ತನು ಪನ್ಪುನ ಮಾತೆರೆಗ್ಲು ಗೊತ್ತುಂಡು. ಆಯ್ನೆರ್ದವರ ಮಧುಬನೊಟ್ಟು ಬರ್ಪುನಕ್ಲೆಗ್ ದಾನೆ ಸರಿಯಾದುಪ್ಪೇರು ಅಂಡ ಮಧುಬನೊಟ್ಟು ಬತ್ತುದು ಬುಡ್ಪೇರು ತೂದು ಬುಡ್ಪೇರು ಐದು ಬೊಕ್ಕ ವಾಪಸ್ ಪೋಯ್ ಬೊಕ್ಕ ಜೋಕ್ಲಟಿಗೆ ದಕುಲಾದು ಅದು ಬುಡ್ಪೇರು ಅಂಡ ಪವಿತ್ರತೆದ ಪ್ರತಿಜ್ಞೆನ ಎರನೊಟ್ಟಿಗೆ ಮಲ್ಪೇರು ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ತದು 5 ಬೊಕ್ಕ ಒಂಚು ವೇಳೆ ಎಚ್ಚರ ತಪ್ಪೆರಡ ಏರೆಗ್ ನಷ್ಟ ಆಪುಂಡು
ಬ್ರಾಹ್ಮಣ ಪರಿವಾರ ಅಂತೂ ಒರಿ ಪೊಯರ್ಡ 10 ಜನ ಬರ್ಪಿರ ಅಂಡ ದುರ್ಬಲರ ಆಪನ ಆತ್ಮಗೂ ನಷ್ಟ ಆಪುಂಡು. ಆಯ್ನಿರ್ದವರ ಏರು ಪೊಸ ಬೇರು ಸುರುತ್ತ ಸರಿ ಬತ್ತದು ಪೋತೇರೋ ಆಕುಲು ಕೈ ದಿರುಪುಲೆ ಮಸ್ತ್ ಜನ ಉಳ್ಳೇರು. ಬಾಬನ ಇಲ್ಲಲು ಬತ್ತು ಬಿಡ್ತೇರು. ಇಂದು ಅಂತೂ ಭಾಗ್ಯದ ಸಂಕೇತವಾದುಂಡ ಅಂಡ ಅದೃಷ್ಟದ ರೇಖೆನಿ ಏರು ಹಾಲು ಮಲ್ತೊನೊಚ್ಚಿ ಪಂಡ ಮೊಟಕ ಮಲ್ತೊಂಚಿ ಕಡಿಮೆ ಮಲ್ತೊನೊಚ್ಚಿ ಅದೃಷ್ಟನು ಉತ್ಕೃಷ್ಟವಾದ ಮಲ್ತೊನ್ಲೆ ಎಡ್ಡ ವಿಷ ಏತು ಜನ ಬೈದರು ಶಿಕ್ಷಕಿಯರ್ಲ ಸಹ ಜೊತೆಟು ಬೈದಿರತ್ತೆ. ಆಯ್ನಿಡ್ದವರ ರಿಜಿಸ್ಟರ್ಡ್ ಮಾತೆರ್ನ ಪುದರಂತೂ ಇತುದೇ ಉಂಡು. ರಿಜಿಸ್ಟರ್ಡ್ ನಿಗಲ ಪುದರ್ನು ಪಕ್ಕ ಮಲ್ತೊಂದರೋ ಅತ್ತು ಒಂತೆ ಕಚ್ಚ ಆದುಂಡು ಎಡ್ಡ ವಿಷಯ ಏರು ಪೊಸಬೇರು ಒಲ್ಪಂಡಲ ಬತ್ತುಪ್ಪಡು ಶಿಕ್ಷಕರನ್ನ ಕೈತಲಂತುಲ ಅಕಲ ಪಟ್ಟಿ ಇತುದೇ ಉಪ್ಪು ಅಂಚನೆ ಹಾಜರಿನ್ಲ ಸಹ ಪಾಡುವಿರೋ ಅತ್ತು ಪಾಡುಜಿರೋ ವಾ ಸೇವಾ ಕೇಂದ್ರಡು ಹಾಜರಿ ಗುರುತುನು ಪಾಡುಜಿರೋ ಅಂಚಿನ ಸೇವಾ ಕೇಂದ್ರ ಹೂವಾಂಡಲ ಉಂಡೆ ಶಿಕ್ಷಕಿಯರು ಪನ್ಲೆ ಒಂದೊಂದು ಸರಿ ನಿದ್ರೆ ಬರೋ ಕ್ಲಾಸ್ಗೆ ಬರೋ ಸಾಧ್ಯ ಆದಿಜ್ಜಿ ಆಯ್ನಿರ್ದವರ ಪ್ರತಿದಿನಲ ಹಾಜರಿ ಗುರುತು ಬುರುಂಡತ್ತೆ. ಪ್ರತಿದಿನದ ರಿಜಿಸ್ಟರ್ ಅಂಚನೆ ಹಾಜರಿ ಗುರುತು ಉಂಡು ಪಂಡು ವಾ ಶಿಕ್ಷಕಿಯರ್ಲ ಪನ್ಪೆರೋ ಆಕಲು ಕೈದಿರ್ಪುಲೆ ಎಡ್ಡ ವಿಷಯ ರೆಗ್ಯುಲರ್ ಆದುಲ್ಲರೋ ಅತ್ತು ರಡ್ಡು ಮೂಜಿ ದಿನ ತಪ್ಪದು ಬುಡ್ಪರೋ ನಿಗದಿ ಮಲ್ತುದರ ಮಾತಲ ಶಿಕ್ಷಕಿಯರ್ನ ಕೈತಲು ಉರ್ಲಿರು ಚಪ್ಪಾಲೆ ಪಾಡ್ಲೆ ಅಂಚಂದು ಇತ್ತೆದಾನೆ ಮಲ್ಪರು 3-4 ಮಾಸದ ಪಂಡ ತಿಂಗೊಲ್ದ ಬೊಕ್ಕ ನಿಕುಲು ಏರು ಪೊಸಬೆರನ್ಗ ಲೆತ್ತೊಂದು ಬೈದರೋ ಸಹೋದರರವಡು ಸಹೋದರಿಯವಡು ಏತು ಜನ ಪೊಸಬೆರು ಬತ್ತದೇರು ಆತು ಕಾಯಮಾದುರ್ಲಿರೋ ಅತ್ತು ಒಡೆಯಾಂಡಲ ಸುತ್ತು ಪಾಡ್ದು ಪೋತೆರೋ ಪನ್ಪುನೇನು ತಿರಿಪಲೆ ದೇಪಂಡ ಸುರುಕು ಪೊಸಬೆರಡ ಒಂತೆ ನಶೆ ಇಪ್ಪುಂಡು 5 ಬೊಕ್ಕ ಕ್ರಮೇಣ ಮಾದು ಕಡಿಮೆ ಆಪುಂಡು ಇಂಚ 4 ತಿಂಗೊಳ್ದು ಬೊಕ್ಕ ಏತು ಪೊಸಬೆರು ಆತು ಕಾಯಮಾದು ಪುರೋ ಅತ್ತಂಡ ಸುತ್ತು ಪಾಡ್ದು ಒಡೆಗಾಂಡಲ ಪೋದು ಪೆರೋ ಪನ್ಪುನೇನು ತಿರಿಪಲೆ ಮಸ್ತ್ ಜನ ಸುತ್ತು ಪಾಡ್ದು ಪೋಪೆರು ಪಂಡ ತಿರುಗುದು ಪೋಪೆರು 2 ವರ್ಷದ ಮಾಯ ಯಾತ್ರೆಯನ್ನು ಮಲ್ತದು 5 ಬೊಕ್ಕ ಮುಲ್ಪ ಬರ್ಪೆರು. ಆಯ್ನಿಡ್ದವರ ಫಲಿತಾಂಶನು ಬರೆದು ಕಡಪುಡ್ಲೆ ಆಂಡ ಏತು ಶಬ್ದಲೆಡು ಕೇವಲ ಇಂಚಿನ ಬರೆಯುಡು ಪಂಡೆರ್ಡ ಅಜಿಪ ಜನ ಪೊಸಬೆರು ಬತ್ತೇರು ಅಂಚನೆ ಅಜಿಪ ಜನಲ ಉಲ್ಲೇರು ಅತ್ತುಂಡ ಅಜಿಪ ಜನ ಬತ್ತೇರು ಇತ್ತೆ 40 ಜನ ಉಲ್ಲೇರು ಇಂಚ ಕೇವಲ 2 ಶಬ್ದನು ಬರೆಯಲೆ ಅಂಚನೆ ಪ್ರತ್ಯೇಕವಾದ ಬರೆಯಲೆ ಅಂಚನೆ ವಿಶೇಷ ಅದು ರತನ್ಮೋಯಿನ ಪುದರು ಬರೆದು ಪಿದೈಗು ಬ್ರಹ್ಮಕುಮಾರಿ ಪಂದು ಬರೆಯೊಡ್ಚಿ ಅಂಡ ಮಲ್ಲ ಅಕ್ಷರಡು ರತನ್ಮೋಹಿ ಪಂದು ಬರೆಯರ್ಡ ಅಕಲ್ನ ಪಂದು ತಿರುವುನೇರು ಇಜ್ಜಂದೆತ್ತಂಡ ಈಶನ ಕೈತಲು ಮಸ್ತ್ ಪೋಸ್ಟು ಬತ್ತದು ಬಿಡ್ಪುನು ಏತು ವಿಶೇಷ ಆತ್ಮ ತಮ್ಮ ವಿಶೇಷತೆಯನ್ನು ಪ್ರದರ್ಶನ ಮಲ್ಪೇರು ಪನ್ಪುನೇನು ತೂಪೇರು ಲೌಕಿಕೊಡ್ಲ ಬಾಲೆ ಪುಟ್ಟಿಯರಡ ಸದಾ ಜೀವನೋಡು ದೀರ್ಘಾಯಸ್ಸಿತ್ತಿನಕಲು ಅವಡು ಚಿರಂಜೀವಿ ಅವಡು ಪಂದು ಆಶೀರ್ವಾದ ಮಲ್ಪೇರು ಅಂಚನೆ ಬಾಪ್ತಾದಲ ಸಹ ವಿಶೇಷ ಆತ್ಮದ ಅವಿನಾಶಿ ವಿಶೇಷತೆಯನ್ನು ತುಯ್ಯರೆ ಇಷ್ಟ ಮಲ್ಪೇರು ಒಂತೆ ಸಮಯದ ವಿಶೇಷತೆನತ್ತು 1 ವರ್ಷ ನಡಪುಂಡು 2 ವರ್ಷ ನಡಪುಜಿ ಅವಿನಾಶಿ ಆಪುನಾಕಲಿಗೆ ಅವಿನಾಶಿ ಪ್ರಾರಬ್ಧ ಪ್ರಾಪ್ತಿಯಾಪುಂಡು ಇಂಚ ಮಾತೆಯರು ಸಹ ಪಕ್ಕ ಆದುಲ್ಲರ ಹೊಸದಾದ ಬತ್ತಿನಂಚಿನ ಮಾತೆಯರ್ಲ ಸಹ ಪಕ್ಕ ಆದುಲ್ಲರೋ ಅತ್ತು ಕಚ್ಚ ಆದುಲ್ಲರೋ ಎಂಚಿನಾದುಲ್ಲರು ಪಕ್ಕ ಆದುಲ್ಲ ಪಂದು ಜೋರಾದ ಪನ್ಲೆ ದೇಪಂಡ ನಿಕುಲು 1 ವರ್ಷದ ಬಾಲೆ ಅದುಪ್ಪು ಅತ್ತಂಡ 2 ವರ್ಷದ ಬಾಲೆ ಅದುಪ್ಪು ಅತ್ತಂಡ 4 ವರ್ಷದ ಬಾಲೆ ಅದುಪ್ಪು ಅಂಡ ಸಮಾಪ್ತಿ ಅಂತೂ ಒಂಜೇ ಸಮಯದ ಆದುಪ್ಪುಂಡತ್ತೆ ವಿನಾಶವಂತೂ ಒಟ್ಟಿಗೆ ಮಾತೆನ್ನಲಾಪುಂಡತ್ತೆ ಅತ್ತುಂಡ ಎಂಕುಲಂತೂ 2 ವರ್ಷದ ಕುಲಾದುಲ್ಲ ಎಂಕುಲು ನಾವು ಸಿಲ್ವರ್ ಜುಬುಲಿ ಆದು ಬುಡಡು 5 ಬೊಕ್ಕ ವಿನಾಶವಡು ಬಂದು ನಿಕುಲು ಪನ್ಪರು ಇನ್ನುವಂತೂ ಆಪುಜಿ ತಾನೇ ಆಯ್ನೇಡ್ದವರ ಪಿರ ಬತ್ತಿನಕುಲು ನಲ್ಲ ದುಂಬು ಪೋಡು ಒಂತೆ ಸಮಯಡು ಮಸ್ತು ಸಂಪಾದನೆ ಮಲ್ತೊಂಡ್ರೆ ಸಾಧ್ಯ ಉಂಡು ಈ ತಾಂಡಲ ನಿಕಲೆ ಪುರುಷಾರ್ಥದ ಸಲುವಾದ ಸಮಯ ತಿಕ್ಕುದುಂಡು ದುಂಬು ಪೊಯ್ಲೆಕನೆ ಈತು ಸಮಯ ತಿಕ್ಕುಜಿ ಇತ್ತೆ ವೇಲೆ ಮೀರ್ದು ಪೋತುಂಡು ಪನ್ಪುನ ಬೋರ್ಡು ಪಾಡುಡಾಪುನು ಅಂಡ ಅತಿ ತಡವಾದುಂಡು ಪನ್ಪುನ ಬೋರ್ಡು ನಲ್ಲ ಪಾಡ್ದಿಜ್ಜಿ ಆಯ್ನೇಡ್ದವರ ನಿಕುಲು ಮಾತೆರ್ಲ ಅದೃಷ್ಟಶಾಲಿ ಆದುಲ್ಲರು ಕೇವಲ ನಿಕಲ ಭಾಗ್ಯನು ಸ್ಮೃತಿಟ್ ದೀವೊಂದು ದುಂಬು ಪೋಂದು ಪೊಲೆ ಉವೆ ಪಾತೆರಡು ಪೊಚ್ಚಿ ಇನಿ ಬಾಪ್ತಾದ ಇಂಚಿನ ತೋಂದುಲ್ಲೇರು ಪಂಡು ಇತ್ತಂಡ ಜೋಕ್ಲ ಪುರುಷಾರ್ಥದ ಸಮಯ ದಯಗು ವ್ಯರ್ಥವಾದ ಕಳೆದು ಪೋಪುಂಡು ಪನ್ಪುನೇನು ಏರ್ಲ ವ್ಯರ್ಥವಾವಡು ಪಂಡು ಇಷ್ಟ ಮಲ್ಪುಜೇರು ಎನ್ನ ಸಮಯ ಸಫಲವಾಡು ಪಂದೆ ಮಾತೆರ್ಲ ಇಷ್ಟ ಮಲ್ಪೇರು ಆಂಡ ಮಧ್ಯೆ ಒಂದೊಂದು ಸರಿ ಅರ್ಧ ಗಂಟೆ ಒಂದೊಂದು ಸರಿ 15 ನಿಮಿಷ ಒಂದೊಂದು ಸರಿ 5 ನಿಮಿಷ ವ್ಯರ್ಥವಾದ ಕಳೆದು ಪೋದು ಬಿಡುಪುನು ಐತ ಕಾರಣಲ ದಾದಾದುಂಡು ಈ ದಿನ ಬಾಪ್ತಾದ ಇಂಚಿನ ತೂಪೇರು ಪಂಡಿತ್ತಂಡ ಮೆಜಾರಿಟಿ ಪಂಡ ಅಧಿಕ ಸಂಖ್ಯೆದ ಜೋಕ್ಲ ವಿಶೇಷ ಪುರುಷಾರ್ಥ ಇಂಚಿನ ಕಡಿಮೆ ಆಪುಂಡು ಅತ್ತಂಡ ಮಂದಗತಿ ಆದುಪ್ಪುಂಡು ಐಕ್ ಮೂಜಿ ಕಾರಣಲುಂಡು ದುಂಬುಲ ತಿರುಪದ ಕೊಡ್ತೇರು ಇದು ದಾನೆ ಹೊಸ ವಿಚಾರತ್ತು ಅಂಡ ಡೈಮಂಡ್ ಜುಬುಲಿಡು ವಿಶೇಷವಾದ ಇಂಚಿನ ಗಮನ ಕೊರಡು ಐನು ಬಾಪ್ತಾದ ದುಂಬೆ ಪನೊಂದು ಇತ್ತೇರು ಮೂಜಿ ಕಾರಣಲು ಇಂಚಿನಾದುಂಡು ಪಂಡಿತ್ತಂಡ ಸುರುತಾದ ನಡತೊಂದು ಶ್ರೀಮತದ ಜೊತೆಟು ಆತ್ಮದ ಪರಮತ ಬೆರಕೆ ಮಲ್ತು ಬಿಡುಪೇರು
ಏರಾಂಡಲ ಎಂಚಿನಾಂಡಲ ಪಂಡೆರಡ ಪನ್ಪುನಕುಲು ಎಡ್ಡೆ ಸತ್ಯವಾಯಿನ ಮಹಾರಥಿಯಾದುಲ್ಲೇರು ಪಂದು ನಿಕುಲು ತೆರಿ ಉಂಡರು. ಅಂಚನೆ ನಿಕಲಿಗೆ ಐಟು ವಿಶ್ವಾಸಲ ಉಂಡು ಏಪ ಇಂಚಿನ ಆತ್ಮ ಏರಾಂಡಲ ನಿಕಲಿಗೆ ಇಂಚಿನಾಂಡಲ ಅಂಚಿನ ಸಂಗತಿಯನ್ನು ತೆರಿಪವೆರು ಐಟು ನಿಕಲಿಗೆ ಆಸಕ್ತಿಲ ಉಂಡಾಪುಂಡು. ಸಮಾಚಾರ ಅಂತೂ ಎಡ್ಡೆ ಆದುಪ್ಪುಂಡು ಪ್ರಪಂಚದ ಸಮಾಚಾರಲ ಎಂಚ ಎಡ್ಡೆ ಆದುಪ್ಪುಂಡು ಪನ್ಪುನ ಅಂಚನೆ ಬ್ರಾಹ್ಮಣ ಜಗತ್ತದ ಸಮಾಚಾರಲ ಸಹ ಕೇನಿಯರ ಎಡ್ಡೆ ಆದುಪ್ಪುಂಡು. ಆಯ್ನೆದವರ ನಿಕುಲು ಐತ ಬಗ್ಗೆ ನಂಬಿಕೆ ದೀದು ಆ ಸುದ್ದಿನು ನಿಕುಲ ಮನಸ್ಸದ ಉಲೈಡು ಜಿಂಜವನರು ಅಕುಲು ಪನ್ಪುನಿಕ್ಕೆ ಅಡ್ಡಿ ಮಲ್ಪುಜಿರು ಕೇಂದು ಮನಸ್ಸುಡು ದೀವಂಡೆರಡ ಆ ಸಂಗತಿ ಸತ್ಯಲ ಆದುಪ್ಪು ಮಾತಾ ಸಮಾಚಾರಲ ಸುದ್ಲಾದುಪ್ಪುಜಿ ಸತ್ಯವಲ ಉಪ್ಪುಂಡು ಅಂಡ ಬಾಬನ ಆದೇಶ ಇಂಚಿನುಂಡು. ಇಂಚಿನ ಸಮಾಚಾರನು ಕೇಂದ್ರ ಅಡ್ಡಿ ಇಜ್ಜಿ ಪಂಡು ಪನ್ಪೇನ ಇಜ್ಜ ಓವ ಏರ್ನಾಂಡೊಟ್ಟಿಗೆ ನಿಕಲಿಗೆ ಇಂಚಿನಾಂಡಲ ಸಂಬಂಧ ಇಜ್ಜು ಕೇವಲ ಮನರಂಜನೆ ಮಲ್ಪನ ಸಮಾಚಾರ ಆದುಂಡೋ ನಿಕುಲು ಐತ ಬಗ್ಗೆ ಇಂಚಿನ ಮಲ್ಪೆರ ಸಾಧ್ಯ ಇಜ್ಜು ಐನಿ ಕೇಂದು ಇಂಚಿನಲ್ಲ ಮಲ್ಪೆರ ಸಾಧ್ಯ ಇಜ್ಜಂದಿತ್ತಿನ ಸಮಾಚಾರ ಓಡೆಗೆ ಪೋಪುಂಡು ಬುದ್ಧಿ ಅಂತೂ ಧಾರಣೆ ಆಪುಂಡು ಸಮಯಲ ವ್ಯರ್ಥ ಆಂಡೋ ಇಜ್ಜು ಅಂಚನೆ ಬಾಬನ ಶ್ರೀಮತಟ್ಟು ಪರಮತನು ದಯಗೆ ಬೆರಕೆ ಮಲ್ಪರು ದಯಪಂಡ ಬಾಬನ ಆಜ್ಞೆ ಎಂಚಿನ ಉಂಡು ಪಂಡಿತ್ತಂಡ ಕೇಣೊಂದಿತ್ತಂಡಲ ಕೇನೋಡ್ಚಿ ಪಂಡು ಆಯ್ನೆದವರ ನಿಕುಲು ದಯಗೆ ಕೇನುವರು ಐತ ಅಭ್ಯಾಸ ಮಲ್ತು ಬಿಡಿಯರು ಏರಾಂಡಲ ಒಂಜಿ ಸರಿ ನಿಕಲಿಗೆ ಸಮಾಚಾರನು ಕೇಂಡಲ ನಿಕಲಿಗೆ ಸಮಾಚಾರನು ಪಂಡಲ ನಿಕಲಿಗಲ ಸಹ ಅವು ಮಸ್ತ್ ಎಡ್ಡೆ ಆದುಂಡು ಪಂದು ಆಪುಂಡು ಹೊಸ ಸಂಗತಿ ಆದುಂಡು ಇಂಚ ಆಪುಂಡು ಪನ್ಪುನ ಗೊತ್ತಾದು ಬಿಡ್ಪುಂಡು ಅಂಡ ಒಂಜಿ ವೇಳೆ ಒಂಜಿ ಸರಿ ನಿಕುಲು ಅಕಲ್ನ ಪಾತೆರನು ಕೇಂಡಲ ನನ್ನೊಂದು ಸರಿ ಅಕುಲು ಓಟೆಗೆ ಪೋಪುರು ನಿಕಲ್ನ ಕೈತಲ್ ಬರ್ಪೇರು ನಿಕುಲು ಅಕಲ್ನ ಪಾಲ್ಗೆ ಕಸದ ಡಬ್ಬಿ ಆದು ಬಿಟ್ಟು ಬರತ್ತೆ ಅಂಚಿನ ಸಮಾಚಾರಗಳು ಎಂಚಿನೆತ್ತಂಡಲ ಆಕಳು ನಿಕಲ್ನ ಕೈತಲೆ ಬತ್ತದು ತೆರಿಪವರತ್ತೆ ದೇಪಂಡ ನಿಕುಲು ಕೇನುಮರು ಆಯ್ನಿಡ್ದವರ ಏರೆ ಅಕ್ಲೆಗೆ ನಿಕುಲು ತೆರಿವಲ್ಕೆ ಕೊರ್ದು ಅಂಚಿನ ಅಭ್ಯಾಸರ್ದು ಅಕ್ಲೆನು ಮುಕ್ತ ಆದು ಮಲ್ಪುಲೆ ಅಕಲು ಪನ್ಪುನೆನು ಕೇಂದು ಆಸಕ್ತಿನ ದಿಗುಣಗೊಳಿಸಿ ಪಂಡ ದಿಗುಣ ಮಲ್ಪೊಚ್ಚಿ ರಡ್ಡು ಪಾಲು ಮಲ್ಪೊಚ್ಚಿ ಅಂಡ ಒಂಚು ವೇಳೆ ಕೇಂದು ಬೊಕ್ಕ ಎಂಚಿನಾಂಡಲ ಮಲ್ಪೆರ ಸಾಧ್ಯ ಇತ್ತಂಡ ಮಲ್ಪುಲೆ ಅತ್ತಂಡ ನಿಕುಲೆಡ ಆತು ಶಕ್ತಿ ಇತ್ತಂಡ ಅಕ್ಲೆಗ್ಲ ಸದಾಕಾಲ ಮುಟ್ಟಲ ಫುಲ್ ಸ್ಟಾಪ್ ಪಾಡ್ದು ಬಿಡ್ಲೆ ನಿಕಲ್ನ ಆಂತರ್ಯೋಡ್ಲ ಸಹ ಫುಲ್ ಸ್ಟಾಪ್ ಪಾಡ್ಲೆ ಸಂಪೂರ್ಣವಾದ ಆ ವ್ಯಕ್ತಿರ್ದು ದೃಷ್ಟಿರ್ದು ಸಮಾಚಾರನು ಕೇನುನ ಆತ್ಮನ ಬಗ್ಗೆ ಸಂಕಲ್ಪಲ ತಿರಸ್ಕಾರ ಭಾವದಾಕುಲಾಯರ ಬಲ್ಲಿ ನಿಕ್ಲೆಡ ಈತು ಶಕ್ತಿ ಇತ್ತಂಡ ಇಂದು ಕೇನುನ ಅವಡು ಪಂಡ ಈತು ಶಕ್ತಿ ಇತ್ತಂಡ ಕೇಂದ್ರ ಆಯರ ಬಲ್ಲಿ ಅಕಲ್ನ ಕಲ್ಯಾಣ ಮಲ್ತಿಲೆಕ್ಕಾಪುಂಡು ಅಂಡ ಫಲಿತಾಂಶಡು ಎಂಚಿನ ತೂಗೋಡಾಪುಂಡು ಪಂಡದಿತ್ತಂಡ ಮೆಜಾರಿಟಿ ಪಂಡ ಅಧಿಕ ಸಂಖ್ಯೆದ ಜೋಕುಲು ಒಂತೆ ಕಜವನು ಜಿಂಜವೊಂದು ತಿರಸ್ಕಾರ ಭಾವ ಉತ್ಪನ್ನ ಆದು ಬಿಡ್ಪುಂಡು ಅತ್ತಂಡ ನಡೆ ನುಡಿಟು ವ್ಯತ್ಯಾಸವಾದ ಬಿಡ್ಪುಂಡು ಬೇತೆ ಇಂಚಿನಲ್ಲ ಆವಂದು ಎತ್ತಂಡಲ ಆ ಆತ್ಮದ ಬಗ್ಗೆ ಸೇವೆ ಮಲ್ಪನ ಭಾವನೆ ಎಪ್ಪುಜಿ ಭಾರಿತನ ಉಪ್ಪುಂಡು ಇಂದೇನು ಶ್ರೀಮತೋಡು ಪರಮತನು ಬೆರಕೆ ಮಲ್ಪುನ ಪಂಡು ಲೆಪ್ಪೊಡಾಪುಂಡು ಸ್ಪಷ್ಟವಾಂಡೆ ಎಂಚಿನ ಆಪುಂಡು ಪಂಡಿತ್ತಂಡ ಸಮಾಚಾರವನ್ನು ದಾಂಡಲ ಬಾಪ್ತಾದರ ಕೇನುವೆರು ಮೆಜಾರಿಟಿದ ಭಾವ ಬದಲಾವಾದು ಬಿಡ್ಪುಂಡು ಪನ್ಪುನೆಟ್ಲ ಭಾವ ಬದಲಾದು ಬಿಡ್ಪುಂಡು ಒರಿ ಬತ್ತದು ರಡ್ಜನಲ್ಲ ಪಾತೆರ ಹೊಂದಿತ್ತೇರು ಪಂಡಿತ್ತಂಡ ಯಾನು ತುಯ್ಯೆ ಪಂಡುಕ್ಕೆ ಪನ್ಪೇರು ಅಂಚನೆ ಓರಿ ಪನ್ಪುನೇನು ಕೇಂದು ನನೋರಿ ಕೇನುವೆರು ಪನ್ಪೇರು ಇಜ್ಜಿ ಅಕಲು ಉಂತುದು ಇತ್ತೇರು ಅಂಚನೆ ಮಸ್ತು ಎಡ್ಡೆ ತರವಾದು ಉಂತುದು ಇಜ್ಜಾಂಡು ಇಂದು ನನೊಂಜಿ ಅಡಿಷನ್ ಪಂಡ ಸೇರ್ಪಡೆ ಆಂಡ್ ಐಡ್ದವರ ಮೂಜಿನಕಲು ಎಂಚಿನ ಪನ್ಪೇರು ಪಂಡಿತ್ತಂಡ ಮುಕುಲಂತೂ ಇಂದು ಇತುದೇ ಉಪ್ಪುಂಡು ಭಾವ ಏತು ಬದಲಾದು ಬಿಡ್ತುಂಡು ಅಕಲ್ನ ಭಾವನೆ ಎಂಚಿನ ಉಪ್ಪುಂಡು ಅಂಚನೆ ಪಾತೆರಡು ಭಾವ ಏತು ಬದಲಾದು ಬಿಡ್ಪುಂಡು ಇಂಚ ಈ ಪರಮತ ವಾಯುಮಂಡಲವನ್ನು ಕಲುಷಿತ ಮಲ್ತು ಬಿಡ್ಪುಂಡು ಇಂಚ ಸಮಯ ಎಂಚಿನ ವ್ಯರ್ಥ ಆದುಪ್ಪುಂಡು ಐತ ಒಂಜಿ ಕಾರಣಲ ಪರಮತವಾದುಂಡು ಅಂಚನೆ ರಡ್ಡನೆ ಕಾರಣ ಪರಚಿಂತನೆಯಾದುಂಡು ಒರಿಯರ್ದು ಎಂಚಿನ ಆಂಡಲ ಸಮಾಚಾರನು ಕೇಂದ್ರಂಡ ಎನ್ಮ 10 ಜನಕುಲಿಗೆ ಪನ್ಪುನೆರ್ದವರ ಅಸಂಭವ ಒಂಜಿ ವೇಳೆ ಏರಾಂಡಲ ದೂರ ದೇಶಡಿತ್ತಂಡಲ ಸಹ ಆಕಲಿಗೆ ಮುಲ್ಪ ಮಸ್ತ್ ಹೊಸ ಘಟನೆಲು ನಡೆತುಂಡು ನಿಕುಲು ಬತ್ತಡ ಅವಶ್ಯವಾದ ತೀರಿಪಯ ಪಂದು ಪತ್ರೋಡ್ಲ ಬರೆದು ಬಿಡ್ಪೇರು ಆಯ್ನೆಡ್ದವರ ಇಂದು ಎಂಚಿನಾದು ಬಿಡ್ತುಂಡು ಪರಚಿಂತನೆ ನಿಕುಲು 4 ಜನಕ್ಕೂ ತೆರಿಪೇರಡ ಆ 4 ಜನತ ಭಾವನೆಯನ್ನು ಆ ಆತ್ಮದ ಬಗ್ಗೆ ನಿಕುಲು ಹಾಳು ಮಲ್ತು ಬಿಡ್ತಾರತ್ತೆ ಅಂಚನೆ ಪರಚಿಂತನೆ ಶುರುವಾದ ತರಂಡ ನೇತ ಗತಿ ಮಸ್ತ್ ತೀವ್ರವಾದ ಒಪ್ಪುಂಡು ಅಂಚನೆ ದೀರ್ಘಕಾಲಲ ಆದುಪ್ಪುಂಡು ಪರಚಿಂತನೆ ಒಂಜಿ ಸೆಕೆಂಡ್ ಪೂರ್ತಿಯ ಪುಜ್ಜಿದಾಯಗು ಬಾಪ್ತಾದ ಪನ್ಪೆರತ್ತೆ ಎರೆಗಾಂಡಲ ಜ್ಞಾನವನ್ನು ತೆರಿಪದು ಕೊರಿಯರ್ಡ ಅಕ್ಲಿಗೆ ಆಸಕ್ತಿನ ಉಂಡು ಮಲ್ಪನ ಸಲುವಾದು ಐನು ಕಥೆತ ರೀತಿಡು ಪಂಡು ಸುರುಕಿಂದು ಆಂಡು 5 ಬೊಕ್ಕ ಎಂಚಿನಾಂಡು 5 ಬೊಕ್ಕ ಎಂಚಿನಾಂಡು ಪಂದು ಪನ್ಪೇರು ಅಂಚನೆ ಈ ಕಥೆಲ ಮಸ್ತ್ ದೀರ್ಘವಾದುಂಡು
ಬಾಪ್ತಾದಂತೂ ಸರ್ವೇರ್ನ ಮನಸ್ಸದ ವಿಚಾರವನ್ನು ಕೇನುವೆರು. ತೂದುಲ ತೂಪಿರು ಏರು ಏತೆ ಮುಚ್ಚಿದ್ದೀವಂತ ಪ್ರಯತ್ನ ಮಲ್ತಿರಡಲ ಕೇವಲ ಬಾಪ್ತಾದ ಒಂದೊಂದು ಸರಿ ಲೋಕ ಸಂಗ್ರಹಾರ್ಥವಾದ ಬಹಿರಂಗವಾದ ಸೂಚನೆ ಆದೇಶ ಕೊರ್ಪುಜೇರು. ಅಂಡ ಮಾತೆಲ್ಲ ತೂಪೇರು ಅಂಡ ಮಾತೆಲ್ಲ ತೆರಿಯೋನೇರು ಮಾತೆಲ್ಲ ತೂಪೇರು ಎಂಕುಲಂತೂ ಪಂದು ಮಲ್ಪುಜೇರು. ಪಂದು ಎರಾಂಡಲ ಏತೈಕೆ ಪಂಡೆರಡಲ ಸಹ ಬಾಪ್ತಾದ ಕೈತಲು ರಿಜಿಸ್ಟರ್ ಪಂಡ ಕರ್ಮದ ಖಾತೆ ಉಂಡು. ಏರು ಎಂಚೆಂಚಿನ ಮಲ್ಪೇರು ಏತು ಸರಿ ಮಲ್ಪೇರು ವಾ ಸಮಯಡು ಮಲ್ಪೇರು ಏತು ಜನಟ್ಟೊಟ್ಟಿಗೆ ಮಲ್ಪೇರು ಪನ್ಪುನ ಮಾತೆತ್ತಲ ರಿಜಿಸ್ಟರ್ ಉಂಡು. ಕೇವಲ ಒಂದೊಂದು ಸರಿ ಮನ್ಪಂದು ಪೋಡಾಪುಂಡು ಇಂಚ ರಡ್ಡನೆ ಕಾರಣ ಪರಚಿಂತನೆಯಾದುಂಡು. ಪರಚಿಂತನೆ ಮಲ್ಪನಕಲಾದ ಆಂತರ್ಯುಡು ಸ್ವಚಿಂತನೆ ಏಪಲ ನಡಪುಜಿ ಎಂಚಿನಾಂಡಲ ತಪ್ಪು ಆಂಡ ಪರಚಿಂತನೆ ಮಲ್ಪುನಕಲು ತಮ್ಮ ದೋಷನು ಬೇತಕಲ ಮಿತ್ತು ಹೊರಿಸವೆರು. ಅಂಚನೆ ಪರಚಿಂತನೆ ಮಲ್ಪುನಕಲ ಕತೆ ಕಟ್ಟುನೆಟ್ಟು ನಂಬರ್ 1 ಆದುಪ್ಪೇರು. ಪೂರ್ಣವಾದ ತಮ್ಮ ತಪ್ಪುನು ಬೇತಕಲು ಪಂದು ಎಂಚ ಸಿದ್ಧ ಮಲ್ಪೇರು ಪಂದಿತ್ತಂಡ ಐನು ಕೇನುನ ಹಿರಿಯ ಕುಲ್ಲ ಸಹ ಮನ್ಪಂದು ಪಡಾಪುನು ಆಯ್ನಿರ್ದವರ ಕೇವಲ ಜ್ಞಾನದ ಪಾಯಿಂಟ್ಸನ್ನು ಪನ್ಪುನವು ಕೇನ್ನವು ಸ್ವಚಿಂತನೆ ಪಂದು ಲೆಪ್ಪುಜೇರು. ಕೇವಲ ಇಂದುಯೇ ಸ್ವಚಿಂತನೆ ಅತ್ತು ಆಂಡ ಸ್ವಚಿಂತನೆ ಪಂಡ ನಿಖಲ ಸೂಕ್ಷ್ಮವಾದ ಲೋಪದೋಷನು ಎಲಿಲ್ಯ ತಪ್ಪುನು ದೌರ್ಬಲ್ಯನು ಚಿಂತನೆ ಮಲ್ತದು ನಿರ್ಮೂಲ ಮಲ್ಪುನಾದುಂಡು ಪರಿವರ್ತನೆ ಮಲ್ಪುನಾದುಂಡು ಸ್ವಚಿಂತನೆಯಾದುಂಡು. ಬಾಕಿ ಜ್ಞಾನನು ಕೇನುನ ಅಂಚನೆ ಪನ್ಪುನೆಟ್ಟಂತೂ ಮಾತೆಲ್ಲ ಬುದ್ಧಿವಂತೆ ಆದುಲ್ಲೇರು. ಅವು ಜ್ಞಾನದ ಚಿಂತನೆಯಾದುಂಡು ಮನನವಾದುಂಡು ಅಂಡ ಸ್ವಚಿಂತನೆ ಸೂಕ್ಷ್ಮವೈನ ಅರ್ಥ ನಿಖಲ್ನ ಬಗ್ಗೆ ಆದುಂಡು. ದೇಪಂಡ ಏಪ ಫಲಿತಾಂಶ ಪ್ರಕಟವಾದುಪ್ಪುಂಡು ಅಪ್ಪಗ ಮೊಕಲು ಜ್ಞಾನದ ಮನನನು ಎಡ್ಡೆ ಮಲ್ತಿರ್ದಾನೆ ಅತ್ತು ಸೇವೆಡು ಜ್ಞಾನನು ಎಡ್ಡೆ ಉಪಯೋಗ ಮಲ್ತೆರೆ ಪನ್ಪುನೇನು ಫಲಿತಾಂಶಡು ಗಮನ ದಿಪ್ಪುಜಿ. ಈ ಫಲಿತಾಂಶಗೂ ದುಂಬು ಸ್ವಚಿಂತನೆ ಮಲ್ಪುಡು ಅಂಚನೆ ಪರಿವರ್ತನೆ ಮಲ್ಪುಡಾಪುಂಡು. ಸ್ವಚಿಂತನೆ ಮಲ್ಪುನೆತ ಅರ್ಥನೆ ಪರಿವರ್ತನೆ ಮಲ್ಪುನಾದುಂಡು. ಕೇವಲ ಚಿಂತನೆಯತ್ತು ಎನ್ನಡ ಈ ಅವಗುಣ ಉಂಡು ಈ ಲೋಪದೋಷ ಉಂಡು ಉಪ್ಪುನಂತೂ ಉಂಡು ಆಂಡ ಕೇವಲ ವಿಚಾರ ಮಲ್ಪುನವು ಸ್ವಚಿಂತನೆಯತ್ತು. ಸ್ವಚಿಂತನೆ ಅರ್ಥಾತ್ ಪರಿವರ್ತನೆ ಇಂಚ ಫಲಿತಾಂಶಡು ಬಾಪ್ತಾದ ತೆರಿಪದು ಕೊರ್ಪೇರು ಪಂದಿತ್ತಂಡ ಏಪ ಫೈನಲ್ ರಿಜಿಸ್ಟರ್ ಅಂತಿಮ ಫಲಿತಾಂಶ ಪ್ರಕಟ ಆಪುಂಡು ಐಟು ಸುರುಕು ಮಾರ್ಕ್ಸ್ ಪಂಡ ಅಂಕೊಲು ಪ್ರಾಕ್ಟಿಕಲ್ ನಿತ್ಯ ಜೀವನ ಧಾರಣೆ ಸ್ವರೂಪ ಅದು ಆಯ್ರೆಗ್ ತಿಕ್ಕುಂಡು. ಏರು ಧಾರಣ ಸ್ವರೂಪ ಆಪೆರೋ ಆಕುಲು ಸ್ವಾಭಾವಿಕ ಯೋಗಿ ಅಂತೂ ಅದೇ ಉಪ್ಪೇರು. ಒಂಜು ವೇಳೆ ಅಧಿಕ ಮಾರ್ಕ್ಸ್ ಪಂಡ ಅಂಕೊಲು ದೆತೊನುಡು ಪಂದಿತ್ತಂಡ ಸುರುಕು ಇಂಚಿನ ಬೇತಕ್ಲಿಗೆ ತೆರಿಪದು ಕೊರ್ಪೇರು ಐತ ಧಾರಣೆ ಸ್ವರೂಪ ಅಲೆ. ಇತ್ಯದ ಸಮಯಡು ಭಾಷಣಿ ವಾ ವಿಷಯದ ಬಗ್ಗೆ ಪನ್ಪೇರು ವ್ಯಾಲ್ಯೂಸ್ ಪಂಡ ಮೌಲ್ಯಲು ಬಗ್ಗೆ ಮಲ್ಪರು. ಇಂಚ ಬೇತಕ್ಲಿಗೆ ಮೌಲ್ಯದ ಬಗ್ಗೆ ಇಂಚಿನ ತೆರಿಪದು ಕೊರ್ಪೇರು ಐತ ಪರಿಶೀಲನೆ ನಿಕುಲ್ಡ ಮಲ್ತೊನ್ಲೆ. ಸುರುಕು ಸೇವೆಗೆ ಮಾರ್ಕ್ಸ್ ಉಪ್ಪುನು ಅಂಡ ಧಾರಣ ಸ್ವರೂಪದ ಒಂಜಿ ಮಾರ್ಕ್ಸ್ ಸೇವೆದ 10 ಮಾರ್ಕ್ಸ್ ಸರಿ ಸಮಾನ ಆದುಪ್ಪುನು. ಒಂಜು ವೇಳೆ ನಿಕುಲು ಜ್ಞಾನವನ್ನು ತೆರಿಪದು ಕೊರ್ರೆ ಸಾಧ್ಯ ಇಜ್ಜಂದೆ ತಂಡಲ ನಿಕಲ್ನ ಧಾರಣೆರ್ದು ಪ್ರಭಾವವನ್ನು ಬೀರುಂಡ ನಿಕಲ್ನ ಸೇವೆದ ಮಾರ್ಕ್ಸ್ ಕೊರ್ಲೆ ಬರ್ಪುಂಡತ್ತೆ. ಇತ್ಯದ ಸಮಯಡು ಮಸ್ತ್ ಜನ ಎಂಚಿನ ತಿರಿಯೊಂದಿರಂದಿತ್ತಂಡ ನಿಕಲಿಗೆ ಸೇವೆ ಮಲ್ಪನ ಅವಕಾಶ ಮಸ್ತ್ ಕಡಿಮೆದು ತಿಕ್ಕುಂಡು ಬಂದು ಸೇವೆ ಹೆಚ್ಚ ತಿಕ್ಕುಡು ಬಂದು ಇಷ್ಟ ಮಲ್ಪೇರು. ಸುರುಕು ಎಂಕಲಿಗೆ ಅವಕಾಶ ತಿಕ್ಕುಡು ಬೇತಕ್ಲಿಗೆ ದಯಗೆ ಅವಕಾಶ ತಿಕ್ಕುಂಡು ಎಂಕ್ಲಿಗೆ ದಯ ತಿಕ್ಕುಜಿ ಪಂದು ಯೋಚನೆ ಮಲ್ಪೇರು. ಸೇವೆ ಮಲ್ಪನ ಮಸ್ತ್ ಎಡ್ಡೆ ಅದುಂಡು ದಯಪಂಡ ಒಂಜು ವೇಳೆ ಬುದ್ಧಿ ಪ್ರಿಯ ಆದಿತ್ತಂಡ ವ್ಯರ್ಥ ಯೋಚನೆ ವ್ಯರ್ಥ ಸಂಕಲ್ಪಲು ಮಸ್ತ್ ನಡಪುಂಡು. ಆಯ್ನದವರ ಸೇವೆಡು ಬುದ್ಧಿ ಬ್ಯುಸಿಯಾದ ಉಪ್ಪುಂಡು. ಈ ಸಾಧನ ಎಡ್ಡೆ ಆದುಪ್ಪುಂಡು ಅಂಡ ವಾ ಸೇವೆ ನಿಕ್ಲಿನ ಗಾಬರಿಯಾದ ಪೇಚಾಟವನ್ನು ಕಣಪುಂಡು ಅವು ಎಡ್ಡೆತ್ತು. ಉದಾಹರಣೆಗೆ ಅದು ಸೇವೆ ಇಪ್ಪುಂಡು ಸೇವೆ ಮಲ್ಪನ ಅಕ್ಕರೆ ಉತ್ಸಾಹ ಎಡ್ಡೆನೇ ಆದುಂಡು ಅಂಡ ವಿಶ್ವನಾಟಕದ ಅನುಸಾರವಾದ ಅತ್ತನ ಪರಿಸ್ಥಿತಿಯ ಅನುಸಾರವಾದ ನಿಖಲಿಗೆ ಅವಕಾಶ ತಿಕ್ಕಂದೆತ್ತಂಡ ಅಂಚನೆ ಬೇತಕ್ಲ ಸೇವೆ ಮಲ್ಪೆರೆಗೆ ಬದಲಾದ ನಿಖಲ್ನ ಅವಸ್ಥೆಲ ತೀರ್ಥದ ಮಟ್ಟಗೂ ಬತ್ತಂಡ ಆ ಸೇವೆ ಎಂಚಿನಾಪುನು. ಆ ಸೇವೆದ ಪ್ರತ್ಯಕ್ಷ ಫಲ ಎಂಚಿನ ತಿಕ್ಕುನು ಸತ್ಯವೈನ ಸೇವೆ ಪ್ರೀತಿರ್ದು ಮಲ್ಪುನ ಸೇವೆ ಮಾತೆರ್ನ ಆಶೀರ್ವಾದದೊಟ್ಟಿಗೆ ಮಲ್ಪುನ ಸೇವೆದ ಪ್ರತ್ಯಕ್ಷ ಫಲವಾದ ಖುಷಿಪ್ಪುನು. ಅಂಚನೆ ಒಂಜಿ ವೇಳೆ ಸೇವೆಡು ಫೀಲಿಂಗ್ ಸಂವೇದನೆ ಭಾವುಕತೆ ಬತ್ತುಬಿಟ್ಟಂಡ ಮುಲ್ಪ ಬ್ರಾಹ್ಮಣರು ಫೀಲಿಂಗ್ನ ಸಂವೇದನೆ ದಾದಂದು ಲೆಪ್ಪಿರು. ಫ್ಲೂ ಪಂಡ ಚಳಿ ಜ್ವರ ಈ ಜ್ವರ ಎತ್ತಿನಕಲು ಎಂಚಿನ ಮಲ್ಪೇರು ಜೆತ್ತು ಬಿಡ್ಪೇರು ಒನಸು ಮಲ್ಪುಜೇರು ಜೆತ್ತು ಬಿಡ್ಪೇರು ಮುಲ್ಪಲ ಸಹ ಫೀಲಿಂಗ್ ಬತ್ತೆರಡ ಒನಸನ್ನು ಬುಡ್ದು ಬಿಡ್ಪೇರು ಅತ್ತಂಡ ಕೋಪ ಮಲ್ತೊಂದು ಕುಲ್ದು ಬಿಡ್ಪೇರು. ಐನಿರ್ದವರ ಇದು ಫ್ಲೂ ಆನತ್ತೆ. ಒಂಜು ವೇಳೆ ನಿಕುಲು ಸಾಧಾರಣ ಸ್ವರೂಪ ಆದಿತ್ತರಡ ಸತ್ಯವೈನ ಸೇವಾಧಾರಿ ಆದಿತ್ತರಡ ಇತ್ಯದ ಸಮಯದ ಅನುಸಾರವಾದ ಪ್ರತ್ಯಕ್ಷದ ಗಣನೆರ್ದು ಇತ್ಯ ಸೇವೆ ನಿಕಲ್ನ ಕೈತಲು ಬರ್ಪುಂಡು ಅಂಡ ಸ್ವಾರ್ಥದ್ದು ಸೇವೆ
ಮಲ್ಪುನಕ್ಲಾಯರಬಲ್ಲಿ ಒಂಜಿ ಬಗೆ ಕಲ್ಯಾಣದ ಭಾವರ್ದು ಸೇವೆ ಮಲ್ಪುನಕ್ಲಾದುಪ್ಪೊಡು ಅಂಚನೆ ನನಂಜಿ ಬಗೆತ ಸ್ವಾರ್ಥದ್ದು ಮಲ್ಪುನ ಸೇವೆಯಾದುಂಡು. ಎನ್ನ ಪುದರ್ ಎನ್ನ ಫೋಟೋ ಸುದ್ದಿ ಪತ್ರಿಕೆಡು ಬತ್ತದು ಬಿಡ್ಪುಂಡು, ರೇಡಿಯೋಡು ಟಿವಿಡು ಎನ್ನ ಭಾಷಣ ಬತ್ತು ಬಿಡ್ಪುಂಡು, ಬ್ರಾಹ್ಮಣರ್ನ ಎನ್ನ ಪುದರ್ ಪ್ರಖ್ಯಾತವಾದ ಬಿಡ್ಪುಂಡು, ಬ್ರಾಹ್ಮಣಿ ಎನನು ಮಸ್ತ್ ದುಂಬು ದೀಪೇರು ಸಹಾಯಕೇನುವೆರು. ಈ ಮಾತಾ ಭಾವ ಸ್ವಾರ್ಥಿ ಸೇವೆಯಾದುಂಡು. ಸುರುಟ್ಟು ಸ್ಥಾಪನೆದ ಸಮಯದ ವಾಯುಮಂಡಲನೆ ಬೇತೆ ಇತ್ತುಂಡು. ಅಂಡ ಇತ್ತೆ ನಿಕುಲು ಸೇವೆದ ಬೆರಿ ಪತ್ತದು ಪೋಪುಜರು ನಿಕುಲ್ನ ಕೈತಲು ಸೇವೆ ತಾನಾದೆ ಪಡೆದು ಬರ್ಪುಂಡು. ಆಯ್ನಿಡ್ದವರ ಏರು ಬರ್ಪುನಿ ಏರು ಸತ್ಯವಾಯಿನ ಸೇವಾಧಾರಿ ಆದುಲ್ಲಿರೋ ಅಕ್ಲಿಗೆ ವಾ ಸೇವೆಲ ತಿಕ್ಕಂದೆತ್ತಿನ ನಿಕಲ್ನ ಚೆಹರೆರ್ದು ನಿಕಲ್ನ ನಡವಳಿಕೆರ್ದು ಸೇವೆ ಮಲ್ಪುನ ಪಂದು ಬಾಪ್ತಾದ ಪನ್ಪೇರು. ನಿಕಲ್ನ ಚೆಹರೆ ಬಾಬನ ಸಾಕ್ಷಾತ್ಕಾರ ಮಲ್ಪಾಡು, ನಿಕಲ್ನ ಚೆಹರೆ ನಿಕಲ್ನ ನಡವಳಿಕೆ ಬಾಬನ ನೆನಪು ಕನವಡು. ಈ ಸೇವೆ ನಂಬರ್ 1 ಆದುಂಡು. ಏರಡ ಸ್ವಾರ್ಥ ಭಾವ ಉಪ್ಪುಜೋ ಅಂಚಿನ ಸೇವಾಧಾರಿಯಾದುಪ್ಪರು. ಎಂಕೆ ಅವಕಾಶ ತಿಕ್ಕಡು ಎಂಕೆ ತಿಕ್ಕೊಡು ದ್ಯಾಗ್ ತಿಕ್ಕುಜಿ ತಿಕ್ಕೊಡು ಇಂಚಿನ ಸಂಕಲ್ಪನು ಸಹ ಸ್ವಾರ್ಥ ಪರ ಪಂದು ಲೆಪ್ಪೊಡಾಪುಂಡು. ಬ್ರಾಹ್ಮಣ ಪರಿವಾರಡು ನಿಕಲ್ನ ಪುದರು ಪ್ರಸಿದ್ಧ ಆದುಂಡತ್ತೆ. ಉಪ್ಪು ಅಂಡ ಬಾಬನ ಕೈತಲಂತು ನಿಕಲ್ನ ಪುದರು ಉಂಡತ್ತೆ. ಏಪ ಬಾಬನ ಹೃದಯಡು ನಿಕಲ್ನ ಪುದರುಂಡು ಅಪಗ ನನ್ನ ದಾದ ಬೋಡಾಪುನು ಅಂಚನೆ ಕೇವಲ ಬಾಬನ ಹೃದಯಡು ಅತ್ತು. ಅಂಡ ಏಪ ಅಂತ್ಯುಡು ಸ್ಥಾನ ತಿಕ್ಕುಂಡು ಅಪಗ ನಿಕಲ್ನ ಸ್ಥಾನಲ ದುಂಬು ಉಪ್ಪುಂಡು. ದೇಪಂಡ ಬಾಪ್ತಾದ ಲೆಕ್ಕೊಂಡು ದೀಪೇರು ನಿಕುಲು ಅರ್ಹರಾದಿತ್ತಂಡಲ ನಿಕಲಿಗೆ ಅವಕಾಶ ತಿಕ್ಕಂದಿತ್ತಂಡ ಅವಲ ಸಹ ನಿಕಲ್ನ ಖಾತೆಡು ಟಿಪ್ಪಣಿ ಮಲ್ಪೊಡಾಪುಂಡು. ಅಂಚನೆ ಬೇಡಿ ಅವಕಾಶನು ಪಂಡ ನಟ್ಟದು ಅವಕಾಶನು ತಿತ್ತೊಂಡರಡ ಸೇವೆಯಿಂದ ಆದ ಮಲ್ಪರು. ಅಂಡ ಮಾರ್ಕ್ಸ್ ಖೋತ ಆದುಪ್ಪುಂಡು. ಈ ಧರ್ಮರಾಜನ ಖಾತೆದಾಲ ಕಡಿಮೆ ಅತ್ತು. ಮಸ್ತ್ ಸೂಕ್ಷ್ಮನ ಲೆಕ್ಕಾಚಾರ ಆದುಂಡು. ಐನಿಡ್ದವರ ನಿಸ್ವಾರ್ಥ ಸೇವಾಧಾರಿಯಾಲೆ ನಿಕಲ್ನ ಸ್ವಾರ್ಥ ಉಪ್ಪೆರಬಲ್ಲಿ ಕಲ್ಯಾಣದ ಸ್ವಾರ್ಥ ಉಪ್ಪೋಡು. ಒಂಜು ವೇಳೆ ನಿಕಲಿಗೆ ಅವಕಾಶ ತಿಕ್ಕುಂಡ ಅಂಚನೆ ಬೇತೆಕುಲು ಅಕ್ಲಿಗಳ ಅವಕಾಶ ತಿಕ್ಕುಂಡ ಮಸ್ತ್ ಎಡ್ಡೆ ಪಂದು ತೆರಿಯೋನುರು. ಅಂಚನೆ ಅಕಲು ಯೋಗ್ಯರ್ಲ ಆವಂದೆತ್ತುಂಡ ನಿಕುಲು ಒಂಜು ವೇಳೆ ನಿಕಲ್ನ ಅವಕಾಶನು ಅಕ್ಲಿಗೆ ಕೊರ್ದು ಬಿಡ್ಡಲ ಅಕ್ಲೆಡ ನಿಕಲ್ನ ಪಾಲ್ನ ಜಮಾ ಆದು ಬಿಡ್ಪುನು. ನಿಕುಲು ಸೇವೆ ಮಲ್ಪಂದೆತ್ತುಂಡಲ ಎರೆಗಾಂಡಲ ಅವಕಾಶನು ಕೊರಿಯರಡ ಅಕ್ಲೆಡ್ಲ ನಿಕಲ್ನ ಪಾಲು ಜಮಾ ಆಪುಂಡು. ದೇಪಂಡ ಸತ್ಯವಾಯಿನ ವಜ್ರ ಆವಡತ್ತೆ. ಆಯ್ನೆರ್ದವರ ಲೆಕ್ಕೊನ್ಲ ಸಹ ತಿರಿಯೊಂದು ಬುಡ್ಲೆ ಸರಿಯಾದುಂಡು ಆದ ಬುಡ್ಡು ಪಂದು ಅಜಾಗರೂಕ ಅವಚ್ಚೆ ಸೂಕ್ಷ್ಮವಾದುಂಡು. ಲೆಕ್ಕದ ಖಾತೆ ಮಸ್ತ್ ಸೂಕ್ಷ್ಮವಾದುಂಡು. ಬಾಬಾ ಎಂಚಿನಲ ಮಲ್ಪೊಡಾವದ್ದು ಪೂಜೆ ಆಟೋಮೆಟಿಕ್ ಆದ ಖಾತೆಡು ಸೇರುಂಡು. ಒಂದೊಂದ್ಸರಿ ಬಾಪ್ತಾದ ಜೋಕುಲ್ನ ಖಾತೆಯನ್ನು ತೂಂಡಲ ತೂಪೇರು. ಇಂಚ ಸುರುತ ಅವಗುಣ ಪರಮತ ಬಕ ರಡ್ಡನೆಯದು ಪರ ಚಿಂತನೆ ತ್ಯಾಗ ಮಲ್ಪುಲೆ ಮೂಜನೆ ಅವಗುಣ ಪರದರ್ಶನವಾದುಂಡು. ಬೇತಕ್ಲೆನ್ ತೂಪುನೆಟ್ಟು ಮೆಜಾರಿಟಿ ಜೋಕುಲು ಬುದ್ಧಿವಂತಾದುಲ್ಲಿರು. ಪರದರ್ಶನ ಇಂಚಿನ ತೂಪೆರೋ ಅವು ತೂದಾಯಿ ಬೊಕ್ಕ ಒಲ್ಪ ಬೋಪುನು ಬುದ್ಧಿಡೇ ಬೋಪುನು. ಏರಿಯರು ಬೇತಕ್ಲೆನ್ ತೂಪುನೆಟ್ಟು ಸಮಯನು ಉಪಯೋಗ ಮಲ್ಪೆರೋ ಅಕ್ಲೆಗೆ ತಮ್ಮ ಅಕ್ಲೆನು ತೂಪುನೆಟ್ಟು ಸಮಯ ಇಂಚ ತಿಕ್ಕುಂಡು. ಅವಗುಣಕುಲು ಲೋಪದೋಷಗಳು ಮಸ್ತ್ ಉಪ್ಪುಂಡತ್ತೆ. ಅಂಚನೆ ಇಂಚಿನ ನ್ಯೂನ್ಯತೆಲು ಉಪ್ಪುಂಡು ಅವು ಗೋಚರಲ ಆಪುಂಡು. ಅಂಚನೆ ಕೇಂದ್ರಗಳ ತಿಕ್ಕುಂಡು. ಏತು ಮಲ್ಲ ಸಂಘಟನೆ ಉಪ್ಪುಂಡು ಆತ ಅಧಿಕ ಸುದ್ದಿಲು ಉಪ್ಪುಂಡು. ತಪ್ಪುಲು ಅವಗುಣಲು ಉಪ್ಪೆರಬಲ್ಲಿ ಪಂದು ಮಸ್ತ್ ಜನ ಯೋಚನೆ ಮಲ್ಪೇರು. ಲೋಪದೋಷಲು ಉಪ್ಪೆರಬಲ್ಲಿ ತಪ್ಪುಲು ಆಯರಬಲ್ಲಿ ಪನ್ಪುನ ದಾನೆ ಸರಿ ಅಂಡ ಓವುಲ ಉಪ್ಪೆರಬಲ್ಲಿ ಪಂಡು ನಿಕುಲು ತಿರಿಯೊಂದರೋ ಐನು ತುಯ್ಯರೆ ಅತ್ತಂಡ ಕೇಂದ್ರ ನಿಕುಲು ಸಮಯನು ದಾಯಗು ವ್ಯರ್ಥ ಮಲ್ಪರು. ಅಂಚನೆ ಆ ಸುದ್ದಿಲು ಅತ್ತಂಡ ಇಂಚಿನ ತಪ್ಪುಲು ನಿಕುಲೆಗು ತುಯ್ಯರೆ ತಿಕ್ಕುಂಡು ದುಯೆ ಪರೀಕ್ಷೆಯಾದುಂಡು. ಏತು ಮಲ್ಲ ಶಿಕ್ಷಣನು ಆತು ಮಲ್ಲ ಪರೀಕ್ಷೆಲು ಉಪ್ಪುಂಡು. ಈ ವಾಯುಮಂಡಲ ನಿರ್ಮಾಣ ಆದುಪ್ಪುಂಡು ಮಾತೆರೆಗ್ಲ ಪರೀಕ್ಷೆ ಆದುಂಡು. ಪರಮತ ಅತ್ತನ ಪರದರ್ಶನ ಅತ್ತನ ಪರಚಿಂತನೆ ಹಿಡಿದು ನಿಕಲೇನು ಏತು ಸುರಕ್ಷಿತ ಆದುದು ಉಣವರು ಪನ್ಪುನ ಮಾತೆರೆಗ್ಲ ಪರೀಕ್ಷೆ ಆದುಂಡು. ರಡ್ಡು ಬೇತೆ ಬೇತೆ ವಿಚಾರಳಾದುಂಡು. ಒಂಜಿ ಜವಾಬ್ದಾರಿದ ಕಾರಣ ಕೇಂದ್ರೆಲ್ಲ ಕೇನುಡಾಪುಂಡು ತುಯ್ಯರ್ಲ ತೂವಡಾಪುಂಡು. ಐನಿಡ್ದವರ ಐಟು ಕಲ್ಯಾಣದ ಭಾವನೆ ಉಂಡು. ಕೇನ್ಲೆ ತೂಲೆ ಅವು ಸರಿಯಾದುಂಡು. ಜವಾಬ್ದಾರಿ ಎತ್ತಂಡ ಕಲ್ಯಾಣ ಭಾವನೆ ಎತ್ತಂಡ ಅವು ಸರಿಯಾದುಪ್ಪುಂಡು. ಅಂಡ ನಿಕಲ್ನ ಅವಸ್ಥೆನು ಏರುಪೇರುಡು ಕನತ್ತೊಂದು ತೂಪುನ ಕೇಣ್ಣ ಒಬ್ಬಕ ಯೋಚನೆ ಮಲ್ಪುನ ತಪ್ಪಾದುಂಡು. ಒಂಜು ವೇಳೆ ನಿಕಲೇನು ಜವಾಬ್ದಾರಿ ಪಂಡ ತೇರಿ ಒಂಡರಡ ಜವಾಬ್ದಾರಿ ನಿರ್ವಹ ಮಲ್ಪರೆಗೆ ದುಂಬೆ ನಿಕಲ್ನ ಬ್ರೇಕ್ ಪಂಡ ತಡೆ ಶಕ್ತಿನು ಪವರ್ಫುಲ್ ಪಂಡ ಶಕ್ತಿ ಪೂರ್ಣ ಮಲ್ತೊನ್ಲೆ ಎಂಚ ಬೆಟ್ಟನು ಮಿತ್ತು ಪೋಡಂಡಿತ್ತಂಡ ದುಂಬೆ ನಿಕಲ್ನ ವಾಹನದ ಬ್ರೇಕ್ನು ಸರಿಯಾದ ಪರಿಶೀಲನೆ ಮಲ್ಪಲೆ ಒಂದು ಸೂಚನೆ ಕೊರ್ಪೆರು. ಇಂಚ ಜವಾಬ್ದಾರಿಲ ಸಹ ಒಂಜಿ ಉನ್ನತ ಸ್ಥಿತಿಯಾದುಂಡು. ಜವಾಬ್ದಾರಿನ ವಹಿಸೊಂದಕ್ಕೆ ಅಡ್ಡಿಜ್ಜಿ ಅಂಡ ಸುರುಕು ಇಂಚಿನ ಪರಿಶೀಲನೆ ಮಲ್ಪೋಡು ಪಂಡಿತ್ತಂಡ ಒಂಜಿ ಸೆಕೆಂಡ್ ಬತ್ತುಂಡು ಪಂಡ ಫುಲ್ ಸ್ಟಾಪ್ ಬೂರೋಡು ಪನ್ಪುನೇನು ಅತ್ತಂಡ ಬಿಂದುನು ಪಾಡ್ರೆ ಪೋಯರಡ ಕ್ವಶನ್ ಮಾರ್ಕ್ ಬುರ್ದು ಬುಡ್ಪುಂಡು.
ಅವು ತಪ್ಪಾದುಂಡು ಐಟ್ ಸಮಯ ಬೊಕ್ಕ ಶಕ್ತಿ ವ್ಯರ್ಥವಾದ ಬಿಡ್ಪುಂಡು ಐನೇರ್ದವರ ಚುರುಕು ನಿಕ್ಲ ಬ್ರೇಕ್ನ ಪೂರ್ಣ ಶಕ್ತಿ ಅತನು ಶಕ್ತಿ ಪೂರ್ಣ ಮಲ್ತೊನ್ಲೆ ತುಯ್ಯರು ಕೇಂಡರ್ ಅಂಚನೆ ಏತು ಸಾಧ್ಯನೋ ಆತು ಕಲ್ಯಾಣ ಮಲ್ಪಲೆ ಐದು ಬೊಕ್ಕ ಫುಲ್ ಸ್ಟಾಪ್ ಆಡ್ಲೆ ಒಂಜು ವೇಳೆ ಇಂಚಿನ ಸ್ಥಿತಿ ಇತ್ತಂಡ ಜವಾಬ್ದಾರಿ ತೊನ್ಲೆ ಇಜ್ಜಂದು ಇತ್ತಂಡ ತೂದಿತ್ತಂಡಲ ತೂ ಓಡ್ಚಿ ಕೇಣೊಂದು ಇತ್ತಂಡಲ ಕೇನೋಡ್ಚಿ ಸೊ ಆ ಚಿಂತನೆ ಡುಪ್ಪುಲಿ ಲಾಭ ಉಪ್ಪುಂಡು ಇಂದೇಟೆ ಆಯ್ನೆರ್ದವರ ಇತ್ಯದ ಪಾಟಲ ಹೂವಾದುಂಡು ಪರಮತ ಪರ ಚಿಂತನೆ ಅಂಚನೆ ಪರ ದರ್ಶನ ಈ ಮೂಜಿ ದೋಷರ್ದು ಮುಕ್ತಾಲೆ ಅಂಚನೆ ಒಂಜಿ ವಿಶೇಷತೆಯನ್ನು ಧಾರಣೆ ಮಲ್ಪಲೆ ಆ ಒಂಜಿ ವಿಶೇಷತೆ ಪರೋಪಕಾರಿ ಆಪುನಾದುಂಡು ಮೂಜಿ ಪ್ರಕಾರದ ಪರವನ್ನು ಪರಮತವನ್ನು ಸಮಾಪ್ತಿ ಮಲ್ಪಲೆ ಅಂಚನೆ ಒಂಜಿ ಪ್ರಕಾರದ ಪರಪರ ಪಂಡ ಉಪಕಾರಿ ಆಲೆ ಆಪುಣಂತೂ ಬರ್ಪುಂಡತೆ ಆಯರಂತೂ ಬರ್ಪುಂಡತೆ ವಾ ಅವಗುಣರ್ದು ಮುಕ್ತಾಪರ್ ಮಾತೇರಿ ಎಂಚಿನ ಮಲ್ಪರ್ ಜೋಗುಲ ಉಪಹಾರ ಆಪರೋ ಅತ್ತು ಪರೋಪಕಾರಿ ಆಪರೋ ಸರ್ವ ಉಪಕಾರಿ ಅಲೆ ಸಹಜವಾದೋ ಅತ್ತು ಕಷ್ಟಕರವಾದೋ ಎಡ್ಡ ವಿಷಯ ನಾಲ್ಕಡೆತ ಸರ್ವ ವಿಶ್ವದ ವಿಶೇಷ ಆತ್ಮಗೂ ಸದಾ ಸ್ವಚಿಂತನೆ ಜ್ಞಾನ ಚಿಂತನೆ ಮಲ್ಪನ ವಿಶೇಷ ಆತ್ಮಗೂ ಸದಾ ಬಾಬನ ಶ್ರೇಷ್ಠ ಮತದ ಲೆಕ್ಕ ಪ್ರತಿಯೊಂಜಿ ಸಂಕಲ್ಪ ನುಡಿ ಅಂಚನೆ ಕರ್ಮವನ್ನು ಮಲ್ಪನ ಕೈತಲ್ದ ಆತ್ಮಗೂ ನಾಲ್ಕಡೆತ ಡೈಮಂಡ್ ಜುಬುಳಿದ ಸಲ್ವಾದು ಸ್ವಯಂ ನಿಗ್ಲೆನು ಅಂಚನೆ ಸೇವೆನು ವೃದ್ಧಿ ಮಲ್ಪನ ವಿಶೇಷ ಆತ್ಮಗೂ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ಅಂಚನೆ ಬಾಪ್ತಾದಗಳ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ವರದಾನ ಮಹಾವೀರರಾದ ಸಂಜೀವಿನಿ ಬೂಟಿದ ಮುಖಾಂತರ ಮೂರ್ಛಿತೆರನು ಸೂರ್ಚಿತಾರದ ಮಲ್ಪನಂಚಿನ ಶಕ್ತಿವಾನ್ ಭವ ಎಂಚ ಸೂರ್ಯ ಸ್ವಯಂ ಶಕ್ತಿಶಾಲಿಯಾದಿತ್ತು ನಾಲ್ಕು ಕಡೆ ತನ್ನ ಶಕ್ತಿದ್ದು ಪ್ರಕಾಶನು ಪರಡುಂಡು ಅಂಚನೆ ಶಕ್ತಿವಂತಾದ ಮಸ್ತು ಜನಕ್ಕೂ ಸಂಜೀವಿನಿ ಬೂಟಿ ಕೊಡ್ದು ಮೂರ್ಛಿತೆರನು ಸೂರ್ಚಿತಾದ ಮಲ್ಪನಂಚಿನ ಸೇವೆ ಮಲ್ಪೊಂದಿತ್ತಂಡ ಪನೋಡಾಪುಂಡು ಮಹಾವೀರ್ಯರು ಸದಾ ಸ್ಮೃತಿಟುದಿ ಒಳ್ಳೆ ಎಂಕ್ಲು ವಿಜಯಾದು ಪೊಡು ಬೊಕ್ಕ ಮಾತೆನಲ ವಿಜಯಾದು ಮಲ್ಪೊಡು ವಿಜಯಾದು ಮಲ್ಪೆರ ಸಾಧನವಾದೊಂದು ಬ್ಯುಸಿಯಾದು ಪುನಿ ಸ್ವಕಲ್ಯಾಣ ಅತ್ತನ ವಿಶ್ವ ಕಲ್ಯಾಣದ ಕಾರ್ಯರು ಬ್ಯುಸಿಯಾದು ಪುನಗ ವಿಘ್ನ ವಿನಾಶಕ ವಾಯುಮಂಡಲ ರಚನೆ ಒಂದು ಪೋಪುಂಡು ಸ್ಲೋಗನ್ ಹೃದಯ ಸದಾ ಓರಿ ಹೃದಯ ರಾಮನೊಟ್ಟಿಗೆ ಜೋಡಣೆ ಪುನಃ ಇಂದ್ರಿಯ ಸತ್ಯ ತಪಸ್ಯಾದುಂಡು ಅಚ್ಚ ಓಂ ಶಾಂತಿ.